24 23 ಪಾಂಡ ಹಾಕುಲು ಎಂಚ ಪೂರ ಒಂಜೊಂಜಿ ಲೆಕ್ಕ ಮಲ್ಪೇರಾ ಹಾ ಗೊತ್ತಾಪು ನನ್ನ ಐಕ ತಗಡ್ದ ಡಬ್ಬಿನ ಉಂಡು ಐತೋಲೆ ಪಾಟ್ನ ಆತೇ ಬೀಡಿ ಬತ್ತುನಿ ಐತು ಒಂಜಿ ಬೀಡಿಲ ಕಮ್ಮಿ ಆರ್ಲೆಜ್ಜಿ ಒಂಜಿ ಬೀಡಿ ಹೆಚ್ಚ ಆರ್ಲೆಜ್ಜಿ ಆತೆ ಬೊಕ್ಕ ಕೈಟ್ ಹಾಕ್ಲಿಕ್ಕೆ ಅಂದಾಜು ಉಂಡು 25 ಬಂಡ 25 ಇಂಚ ಕೈಟ್ ಪತ್ತದು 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 ಕಲಿ ಕಲಿಗೆ ಬೀಡಿ ಪತ್ತದ ಹಾಲು ಮಲ್ಪ ಅಡ್ಡಿಲ್ಲ ಎಂತಿತ್ತು ಪಾಟ ಬಲ್ಲಿತ್ತು ನರಕ ಹಾಲು ಆಪುಂಡ ಪತ್ತುಂಡ ಯಾನ ಬೊಕ್ಕ ಬೀಡಿ ಲೂಸ್ ಆಪು ನನ್ನ ಅತ್ ಯಾನ್ ಬಂಡ ದಯಬನ್ನಿ ಬಂಡ ಒಂದಿತ್ತೆ ಬೀಡಿ ಕಟ್ಟುದು ಇಂಚ ಆಯ್ ಬೊಕ್ಕ ಈ ನೂಲು ಪಾಡ್ರೆ ನಿಕುಲೆ ಪಾಡ್ನ ಅತ್ ಬೇತೆ ಪಾಡ್ಬೇರ ನೂಲು ಎಂಕಲೆ ಪಾಡೋಡ ನಂಚೆ ಜೋಕುಲು ಇತ್ತನ ಬೀಡಿ ನೂಲು ಪಾಡ್ಪಾವಲಿ ಆಗಲ್ಲ ನೂಲು ಪಾಡ್ರೆ ಗೊತ್ತು ಬೋಡು ಅವ್ರು ಅಡ್ಡು ಸುತ್ತು ನೂಲು ಪಾಡ್ರೆ okay okay complaint ಈ ಬೀಡಿದ ಕಲ್ ನಮಿತ್ತು ಕೆಲವು ಇಂಚ ಬೀಡಿ ಕಟ್ಟುದುಂಡತೆ ಪಜ್ಜಿ ಪಜ್ಜಿ ಅವೇನೆ ಈ ಕಾವಲಿ ಇಡು ಪಾಡ್ದು ಒಂಚೂರು ಬೆಚ್ಚ ಮಲ್ತದ್ದು ಕೈಪಾದು ಪೂರ ಅಲ್ಪನೆ ಇಲ್ಲದ ಕಲೆಗೆ ಮಾರುವೇರಿಗೆ ಎಂಚಿನ ಇಲ್ಲಡೆ ಗೋಲಿ ಬಜೆ ಮಲ್ತು ಪೋಡಿ ಮಲ್ತು ಮಾರನ ಅತಿ ಯಾನ್ ಕೇಂಡೆ ಅಂಚ ಹೆಂಗ್ ಗೊತ್ತುಜಿ ಅಂಚ ಆಪುಜನ ಎಂಚ ಆಪುನ ಮತ್ತೆ ಅವು ಮತ್ತೆ ಅಂಚೆ ದಾಲಜ್ಜಿ ಏರ್ವನ್ನಿ ಅದು ಒಂದು ಪಜ್ಜಿ ಪಜ್ಜಿ ಅತೆ ಒಂದು ವೈಪರ್ ಆಪುಂಡ ಪಜ್ಜಿ ಬೀಡಿ ಬಂಡವು ದಿನ ಕೊರ್ನಾಗ ಏತ ದಿನ ಆಪುಂಡ ಈ ಪ್ಯಾಕಿಂಗ್ ಪೂರ ಆಯರಜ್ಜಿ ಪ್ಯಾಕಿಂಗ್ ಉಂಡು ಖಾಲಿ ಇಂಚನೇನ ಪೇಪರ್ ತುಂಬೇರು ಐದು ಪಕ್ಕ ಇಡೀ ಈತ ಕಟ್ಟ ಅಂದನು ಐದು ಪಕ್ಕ ಬಾಕ್ಸ್ ಬಾರ್ದು ಕೊರ್ಪುನು ಇತ್ತೆ ಬೀಡಿ ಒಯ್ಪುನ ಇಂಚಿನ ನಮ್ಮ ಜೀವಕ್ಕೂ ಹಾನಿಕಾರ ಅವು ಐಟೆ ಬರೆತನತೆ ಐಟು ಬರೆತನ ಅಂಡ ಕಟ್ಟುದಿನ ಕಲೆಕ್ಲ ಆತೆ ಹಾನಿಕಾರ ಇಜ್ಜ ಐಟು ಏರೆಗೆ ಕಟ್ಟದಾಕ್ಲೆ ಕೆಲವರಿಗೆ ಉಂಡನ್ನ ಕೆಲವರಿಗೆ ಬೀಡ್ದ ಪುಗೆರದ ದಮ್ಮ ಆಪುಚಿ ಅವಲೆ ಉಬ್ಬೇಸ ಶುರು ಆಪುನು ಟಿ ಬಿ ಬರ್ಪುನು ಅಂಚಿನ ಮತ್ತೊಂಡು ಅಣ್ಣ ಮಾತೆರೆ ಕತ್ತೆ ಬೀಡಿಡೆ ಜೀವನದ ಇದನ್ನಾಗ್ಲೆ ಏತ ಏತ್ ವರ್ತ ವರ್ತಿಂಚು ಬೀಡಿ ಜೀವನ ದೆಪ್ಪುಜಾರ ಅಕ್ಲೆ ಮಾತೆರೆಗ್ಲ ಅಂಚ ಬೈದನ ಕೆಲವು ಜೋಗೆ ಆಪುಜಿ ನೇ ನಿಖಲ ಇಂಚಿನ ಅವು ಇಂಗ್ಲೀಷ್ ಅನ್ಪೇರು ಇಂಚಿನ work from home work from home ಅವು ಇತ್ತನತೆ ಅವು ಎಂಕಲ್ ಐನು ಮಲ್ಪರೆ ಶುರುವಾದ ವರ್ಷೇ ತಾಂಡು ಇಂತೂ ನಿಖಲ ಇಂಚುಪೋ ಬತ್ತಿನತೆ ಅವು ಎಂಕಲ ಆನೆ ಶುರು ಮಲ್ತ ಇಲ್ಲ ಅಲ್ಕೊಳೊಂದು ಬೀಡಿ ಕಟ್ಟು work from home work from home concept ಬೈದಿನಿ ಬೀಡಿ ಕಟ್ಟು ಎಂಕ್ಲೇರ್ದು ಬೈದಿನಿ ಬೀಡಿ ಇಂಚ ಕಟ್ಟನಾಗ ಏಪಾಂಡಲ ಬೀಡಿ ಒಯ್ಪರೆ ಮನಸ್ಸಾತಂಡ ಯಾನವರ ಒಯ್ತದೆ ಅನ್ನ ಎಂಕ್ಲ ಅಲ್ತಾರ ಬನ್ನಿ ಎಂಗ್ ಕೂಲಿ ಗೊತ್ತೊಂತನು ಒಂದು ಆರೇಗ ಕಲಿ ಕಲಿಗೆ ಮುಲ್ಪ ಬೀಡಿ ಸೂಪು ಇತ್ತನ ನಾಲೇನು ಪತ್ತೊಂದು ಸೀದಾ ಪೋಪುನಿ ಅಂದಿಯೇ ಅರೆ ಪಜ್ಜಿ ಬೀಡ್ಲು ಒಯ್ಪುರು ಬೊಕ ಟಿ ಬಿ ಬರಂದೆ ಕುಲ್ಲುಂಡ ಪಜ್ಜಿ ಬೀಡಿ ಆಪಲ ಒಯ್ಪರ ಬೊಕ ಇಂಚ ಅವೇನು ಬೈಪಾದು ಒಯ್ಪೋಡ ಬೈಪಾದ ಬೀಡಿ ನುಂಗುಂಡು ನುಂಗುದು ಬೀಡಿ ನುಂಗಿ ಬಕ್ಕ ಒಯ್ಪೋಲಿ ಬೀಡಿ ಓದ್ತಾರೆ ಓಡ್ದಾರ ತೀರ್ ಬಂಡಾರತ್ತ ಪಜ್ಜಿ ಬಣ್ಣದು ಪಜ್ಜಿದ ಹೆಚ್ಚಾದ ಬೈಪಾದ ತಿನ್ಪಿನ ತಂಚ ಪಜ್ಜಿಂದ ಬಂಡೆ ಒಂತ ದಿನ ಆಯ್ಬೇಕು ನುಂಗುಂಡು ಇತ್ತ ನಮಕ್ ಬೀಡಿ ಅಂಚಿಂಚು ಬಗ್ಗುಂಡತೆ ಐದಕ್ಕ ಬಗ್ಗುಜವು ಕರೆಕ್ಟ್ ಇಂಚ ಪ್ರಾಯ ಪೋಯಿನ ಬೊಕ್ಕ ಬಗ್ಗುಂಡವು ಬೀಡಿ ಪ್ರಾಯ ಪಂಡ ಒಂಚೂರು ಐತ ಏಜ್ ಆಯ್ ಬೊಕ್ಕ ಇಜ್ಜಿ ಇಜ್ಜಿ ಐದು ಪಕ್ಕ ಗಟ್ಟಿ ಆಪು ಬೀಟಿ ಪೂರ ಗಟ್ಟಿ ಆಪು ಅಂಚಾದು ಆ ಟೈಮ್ ಡೊಯ್ಪೋಲಿ ಅಪ್ಪಗ ಯಾನು ಕೂಲಿ ಗುತ್ತುನೆ ಕೊರ ಬೀಡಿ ಹೋಯ್ತದೆ ಎಂಕ್ ದಮ್ಮು ದತ್ತು ಬತ್ತದು ಯಾನು ಬೀಡಿ ದಕ್ಕಿನಿ ಎಂಕಲು ಬೀಡಿ ಕಟ್ಟೆರೆ ಮಾತ್ರ ಆಪುನ ತಂದು ಬೀಡಿ ಒಯ್ಪೆರ ಆಪುಜಿ ದುಂಬುದ ಎಂಚಿನನ್ನ ದುಂಬು ಬೀಡಿ ಕಟ್ಟದು ಇಲ್ಲದ ಜೀವನ ದೆಪ್ಪುನ ಬುಡ್ಲೆ ಜೋಕ್ಲೆಗ್ ಕಲ್ಪಾದ ವಿದ್ಯೆ ಬುದ್ಧಿ ಕೊರ್ದು ಐದು ಪಕ್ಕ ಜೋಕ್ಲೆ ಮದ್ಮೆ ಮಲ್ತದೆ ಇಲ್ಲಲ್ಲಿ ಪೊಣು ಜೋಕುಲು ಇತ್ತೇರ್ದಾಂಡ ಅಕ್ಕಲೆ ಕೊಂಚ ಬಂಗಾರದ ತುಂಡು ಕೆಬಿತನ ಒಂಜಿ ಎಲ್ಲೆ ಚೈನಾ ಪೂರ ಮನ್ಪಾದಿನ ಬೀಡಿ ಕಟ್ಟದನ್ನ ಇತ್ತ ಬೀಡಿನ ಸಸಾರ ಮಲ್ಪು ದುಂಬುದ ಅಕ್ಲು ಬೀಡಿ ಕಟ್ಟದೆ ಇಲ್ಲು ಕಟ್ಟದಿನ ಅಕ್ಲು ಉಳ್ಳೇರು ದಾದಾನ್ ಪರೀರು ರಾತ್ರಿ ಪಗೆಲು ಬೀಡಿ ಕಟ್ಟುನಿ ರಾತ್ರಿ 10 ಗಂಟೆ 16 ಗಂಟೆ ಪುಟ್ಟ ಚಿಮಿಂದ ಬೊಲ್ಪುಡು ಬೀಡಿ ಕಟ್ಟುನಿ ಅವೇ ಜೋಕ್ಲಿನ ಐತನೇ ಬೊಲ್ಪುಡು ಕುಲೊಂದು ಬರೆಪವನಿ ಐನು ಪೂರ ಬರೆದು ಜೋಕ್ಲು ವಿದ್ಯೆ ಕಲ್ತದೆ ಮಲ್ಲ ಡಾಕ್ಟ್ರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು ಮಲ್ಲ ಇಂಜಿನಿಯರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು ಇತ್ತ ಬೀಡಿದ ಬೇಲೆ ಸಸಾರ ಅನ್ಪೇರು ಬೀಡಿ ನಿಯತ್ತಡು ಬೆಂತಿನಾನು ಇತ್ತೆಗಲ ದೇವರ ಕೈ ಬತ್ತನು ಇತ್ತೆಲ್ಲ ಕೆಲವು ಪ್ರಾಯದಾಗಲಿ ಬೀಡಿ ಕಟ್ಟುನ ಬುಡ್ಪು ಜರತಿ ಏತೋ ಜನ ಉಳ್ಳೇರಪ್ಪ ಏತು ಪೊರ್ಲುಡು ಜೋಕ್ಲೆ ಮದ್ಮೆದೆ ಇದ್ದೀರಣ್ಣ ದಾದೆ ಒಂಜಿ ಬೋನಸ್ ದ ಕಾತಿಕಿನ ಐನು ಒಟ್ಟು ಖರ್ಚು ಮಲ್ಪುನತ್ತೆ ಐನ್ ದೆತ್ತದ್ದು ಜೋಕುಲ್ನ ಪುದಾರು ದಾದಾ ಅಣ್ಣ ಮಲ್ಪಾದ ಬಾಡು ಎಲ್ಲಿಲ್ಲ ಎಲ್ಲೆ ಕೆಬಿತನ ಮೂಕುತ್ಯ ಅತ್ತಿಂದ ಎಲ್ಲೆ ಚೈನ್ ಗೊಂಜಿ ಎಲ್ಲೆ ಪದಕ ಅಂತದ್ದು ಪೂರ ಪಾಡ್ನಿ ಪಾಡ್ದು ಏತು ಜನ ಎಡ್ಡೆ ಆತೀರು ಇತ್ತೆ ತಕ್ಕಲ ಅಂಚನೆ ಇತ್ತೆ ತಕ್ಕಲು ಒಂಜಿ ಪೊಂಡ ಹಾಕ್ಲಿಕ್ಕೆ ನೆಟ್ಟು ಮತ್ತು ಆವಡೊಂದು ಇಜ್ಜಿ ಇನ್ನು ಕಣ್ಣಿಗೆ ತೋಜುನೆ ಇಜ್ಜಿ ಹಾಂ ಎಣ್ಣ ಅಪ್ಪ ಏನನ್ನು ಮದ್ಮೆ ಆಲ್ತಿದ್ದೀನಿ ಹೆಂಗೆ ಬೀಡಿ ಕಟ್ಟದು ಬಕ್ಕ.